मूंग दाल मल्तोंदुल्ले ಎಣ್ಣೆ ಪಾಡಂದೆ ಎಣ್ಣೆ ಯೂಸ್ ಮಲ್ಪುಜಿ ಮತ್ತೆ ದಾಸೇಮ್ ಪಾಡಿಯೆ ದಾಸೇಮಿ ಕೂಡ ಒಂದುಂಡು ಬೆಳ್ಳುಳ್ಳಿ ಪಾಡಿಯೆ ಶುಂಠಿ ಪಾಡಿಯೆ ಐವತ್ತ ಬೇವಡೆ ಪಾಡಿಯೆ ಅಡಿಪತ್ತ ಒಂಚೂರು ಕಾಯ ಗಂಚೆನೆ ಸುಕ್ಕ ಫ್ರೈ ಒಂದು ಬೆಳ್ಳುಳ್ಳಿ ಫ್ರೈ ಆಂಡು ನಾನಂತ ಜೀರಾ ಪಾಡೊಂದುಲ್ಲೆ ಮುಂದೆನೆ ಒಂಚೂರು ಫ್ರೈ ಮಲ್ಪುಗ ಆಂಡು ಈಗ ಟೊಮೆಟೊ ಪಾಡ್ಗ ರಡ್ಡು ಟೊಮೆಟೊ ಪಾಡಿಯೆ ಮೀಡಿಯಮ್ ಸೈಜ್ ನೆಕ್ ಒಂದು ಕಾಯಿ ಮೆಣಸು ಪಾಡಿಯೆ ಖಾರ ಕೊಡ್ತಿನಾಕಲೆ ಜಾಸ್ತಿ ಪಾಡೋದು ಅಂತೆ ಮಂಜಾಳದ ಪೊಡಿ ಬೊಕ್ಕ ಒಂಚೂರು ಮುಂಚಿದ ಪೊಡಿ ಪಾಡಿಯೆ ಒಂಚೂರು ಹಿಂಗ್ದ ಪೌಡರ್ಲ ಪಾಡಿಯೆ ಅದೊಂಚೂರು ಇಂಚೆನೆ ಫ್ರೈ ಮಲ್ಪುಗ ಬೊಕ್ಕ ನೆಕ್ ಒಂಚೂರು ಬೇಯರ ನೀರು ಪಾಡ್ಕ ಟೊಮೆಟೊ ಮತ್ತೆ ನೆಕ್ ಒಂಚೂರು ನೀರು ಪಾಡಿಯೆ ಒಂದು ಪೂರ ಟೊಮೆಟೊ ಒಂಚೂರು ಬೇಯರೆ ಒಂದು ಹಾಕೊಂಡಿ ಒಂದೇ ಕೊಂಚ ಉಪ್ಪುಲ ಪಾಡ್ರೆ ಉಂಟು ಟೊಮೆಟೊ ಬೇಯ್ತಂತುಲೆ ಒಂದು ದಾಲನ್ನು ಪೂರ ಪಾಡ್ವೇನು ಒಂದು ಒಂಜಿ ವಾಟಿದ ಬೇಯ್ದಿನ ದಾಲ್ ಬಿಂಬೆ ಬೇಯ್ಪಾದೀತೀನಿ ಆಂಡು ದಾಲ್ ನನಕ್ಕೆ ಲಾಸ್ಟ್ದ ಇಂಗ್ರೀಡಿಯೆಂಟ್ ಪಾಡ್ರೆ ಉಂಡು ಆಂಡು ಧನಿಯಾ ಪತ್ತ ಒಂದು ರಿಕ್ವೆಸ್ಟೆಡ್ ವಿಡಿಯೋ ಮೋಸ್ಟ್ ರಿಕ್ವೆಸ್ಟೆಡ್ ವಿಡಿಯೋ ಟ್ರೈ ಮಾಡ್ದ ತುಲೆ ಮತ್ತು ಎಂಚ ಟೇಸ್ಟ್ ಕೂಡ ಅಂಚ ಇಂಗ್ರೀಡಿಯೆಂಟ್ ಹೆಚ್ಚು ಕಡಿಮೆ ಅಂತ ಪಾಡೋಲಿ ಖಾರ ದಾಖಲೆಗಳು ಖಾರ ಜಾಸ್ತಿ ಸೂಪರ್